ನವರಾತ್ರಿ ಪಂಡ ನವದುರ್ಗೇರಿನ ಆರಾಧನೆಗೂ ಹೆಚ್ಚಿನ ಮಹತ್ವ ಉಂಡು. ಆದಿಮಾಯೆ ಮಹಾಮಾಯಿ ವರ್ಮ ದಿನಕ್ಲೆಡು ವರ್ಮ ರೂಪನು ಪಡೆದು ದುಷ್ಟ ರಕ್ಕಸಿರಿನ ದಮನ ಮಲ್ತಿನ ದಿನಕ್ಲೆನು ನವರಾತ್ರಿಯಾದ ಆಚರಿಸಾವೆರು. ಮಾರ್ನವಿದ ದಿನಕ್ಲೆಡು ಮಾತಾ ದೇವಾಲಯಡು ವಿಶೇಷವಾದ ದೇವಿ ಸಾನ್ನಿಧ್ಯಲೆಡು ಬಾರಿ ಗೌಜಿದ ಸೇವೆ ಪೂಜೆ ನಡಪುಂಡು. ಈ ಮಾರ್ನವಿದ ಒಟ್ಟು ಪರಿಕಲ್ಪನೆಯನ್ನು ದುಂಬುದೀದು ಸುರತ್ಕಲ್ದ ಚವನೇರ್ನ ಕೂಟ ಒಂಜಿ ಮೂಜಿ ವಿಡಿಯೋ ಆಲ್ಬಮ್ ಪದಕ್ಲೆನು ನಿರ್ಮಾಣ ಮಾಡ್ತದಳು. जयवरवर्णिनि वैष्णवि भार्गवि मन्त्रस्वरूपिणि मन्त्रमये सुरगणपूजित शीघ्रफलप्रद ज्ञानविकासिनि शास्त्रनुते भवभयहारिणि पापविमोचनि साधुजनाश्रितपादयुते जय जय हे मधुसूदन कामिनि धैर्यलक्ष्मि जय ಯಕ್ಷಗಾನ ಭಾಗವತಿಕೆಡು ಪುಗರ್ತೆ ಪಡೆಯಿನ ಕಾವ್ಯಶ್ರೀ ಅಜೇರು ಪದ ಪಂಡದು ಸ್ವತಃ ಅಭಿನಯ ಮಲ್ತಿನ ಐಗಿರಿ ನಂದಿನಿ ಪುದರ್ದ ಆಲ್ಬಮ್ ಇತ್ತೆ ಯೂಟ್ಯೂಬ್ಡು ಮಸ್ತ್ ವೀಕ್ಷಕರನ್ನು ತನ್ನಂಚಿ ಒಯ್ತೊಂದುಂಡು. नन्दिनि नन्दितमेदिनि विश्वविनोदिनि नन्दनुते गिरिवरविन्द्यशिरोदिनि वासिनि विष्णुविलासिनि जिष्णुनुते भगवति हेशिति कण्ठकुटुम्बिनि भूरि कुटुम्बिनि भूरि कृते जय जय हे महिषासुरमर्दिनि रम्यकपर्दिनि शैलसुते. ದೇವಿನ ಪಾತ್ರಡು ಕಾವ್ಯಶ್ರೀ ಅಜೇರ್ ಅಭಿನಯ ಮಲ್ತದಿತ್ತಂಡ. ಕಾಡಿನ ಪಾತ್ರಡು ಶ್ರೇಯಾ ಕರ್ಕೇರ, ಮಹಿಷಾಸುರನ ಪಾತ್ರಡು ಸೀತಾರಾಮ್ ಬಜ್ಪೆ, ಚಂಡಮುಂಡೇರಾದು ಶ್ರೇಯಸ್ ಬೊಕ್ಕ ನೀಲೇಶ್ ಅಭಿನಯ ಮಲ್ತದಿರು. ದುರ್ಗಾ ಪ್ರಸಾದ್, ಅನ್ವಿತಾ ಕೆರೆಕಾಡ್, ಪೂಜಾ ಕೆರೆಕಾಡ್, ಲೋಹಿತ್ ಕಟೇಲ್, ವರುಣ್, ಶಶಾಂಕ್ ಸಹ ನಟರಾದು ಅಭಿನಯ ಮಲ್ತದಿರು. ಈ ವಿಡಿಯೋ ಆಲ್ಬಮ್ಗೂ ಕಾವ್ಯಶ್ರೀ ಅಜೇರು ಬೊಕ್ಕ ಮಧೂರು ರಾಮ್ ಪ್ರಕಾಶ್ ಕಲ್ಲೂರಾಯ ಸ್ವರ ಸೇರಾದಿರು. ಪಿವಿಜಿ ಕ್ರಿಯೇಷನ್ಸ್ ಬೊಕ್ಕ ಕ್ಲಿಕ್ ಅಟ್ ಮಾಯಾದ ಪರಿಕಲ್ಪನೆಡು ಮೂಡ್ದು ಬತ್ತಿನ ಈ ಆಲ್ಬಮ್ಗೂ ಅಜಿತ್ ಕೆರೆಕಾಡ್ ನಿರ್ದೇಶನ ಮಾಡ್ತಿದ್ದಾರೆ. ಉದಯೋನ್ಮುಖ ಪ್ರತಿಭೆ ಜೀತು ಕುಲಾಲ್ ಸೂರಿಂಜೆ ಬೊಕ್ಕ ಅಕ್ಷೇಂದ್ರ ಕುಲಾಲ್ ಪೊರ್ಲುದ ಛಾಯಾಗ್ರಹಣ ಮಾಡ್ತಿದ್ದಾರೆ. ಅಜಿತ್ ಕೆರೆಕಾಡ್ ಬೊಕ್ಕ ಪ್ರೇಮಲತಾ ಜೆ ಅಮೀನ್ ಈ ವಿಡಿಯೋ ಆಲ್ಬಮ್ನ ನಿರ್ಮಾಣ ಮಾಡ್ತಿದ್ದಾರೆ. हैमवती शिवा त्रिनयना कात्यायनी भैरवी वर्षिणि दुर्धरदर्शिनि दुर्मुखवर्षिणि हर्षरते त्रिभुवनपोषिणि शङ्करतोषिणि किल्बिषमोषिणि घोषरते धनुजनिरोषिणि दितिसुतरोषिणि दुर्मदशोषिणि सिन्धुसुते जय जय हे महिषासुरमर्दिनि रम्यकपर्दिनि शैलसुते तांगिड तक तांगिड तक धित धित तांगिड तक तांगिड तक धित तांगिड तक तांगिड धित तांगिड तक तांगिड धित तांगिड तक धा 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 तांगिड तक धा तांगिड तक धा तांगिड तक धित धित तांगिड तक तांगिड तक धित तांगिड तक तांगिड तक तांगिड तक तांगिड तक तांगिड तक धा आ
सर्वमङ्गलमाङ्गल्ये शिवे सर्वार्थसाधके शरण्ये त्र्यम्बके गौरी नारायणी नमोऽस्तुते सर्वस्वरूपे सर्वेशे सर्वशक्ति समन्विते भयभ्यस्त्राहि नो देवी दुर्गे देवी नमोऽस्तुते ಈ ಆಲ್ಬಮ್ದ ಒಟ್ಟಿಗೂ ದುರ್ಗಾ ಅಮ್ಮ ಬೊಕ್ಕ ಮಧುರೈ ಮೀನಾಕ್ಷಿ ಅಮ್ಮ ಪನ್ಪುನ ವಿಡಿಯೋ ಆಲ್ಬಮ್ಲ ನಿರ್ಮಾಣ ಮಾಡ್ತಿದ್ದಾರೆ. ತಮಿಳುನಾಡದ ಪುಗಡ್ತದ ಮಧುರೈ ಮೀನಾಕ್ಷಿ ದೇವಾಲಯದ ಚರಿತ್ರೆಯನ್ನು ದುಂಬುದಿದು ನಿರ್ಮಾಣ ಮಲ್ತಿನ ಮಧುರೈ ಮೀನಾಕ್ಷಿ ಅಮ್ಮ ವಿಡಿಯೋ ಆಲ್ಬಮ್ದ ಒಂಜಾತ ಎಗ್ಗೆಲು ಮೂಲುಂಡು. ಸಮೀಕ್ಷಾ ಪಡುಮನೆ ಮಧುರೈ ಮೀನಾಕ್ಷಿನ ಪಾತ್ರಡು ಅಭಿನಯ ಮಾಡ್ತಿದ್ದಾರೆ. ಕ್ಲಿಕ್ಕಟ್ ಮಾಯಾದ ಜೀತು ಕುಲಾಲ್ ಅಕ್ಷೇಂದ್ರ ಕುಲಾಲ್ ಛಾಯಾಗ್ರಹಣ ಮಾಡ್ತಿದ್ದಾರೆ. ದೀಪಕ್ ಕಜಗಾರ್ ಡ್ರೋನ್ ಕ್ಯಾಮರಾಡು ಸಹಕಾರ ಮಾಡ್ತಿದ್ದಾರೆ. ನಿರ್ಮಾಣ ತಂಡಡು ದೀಪಕ್, ಚೇತನ್ ರಾವ್, ಅಮಿತ್ ಪೂಜಾರಿ, ಪುನೀತ್ ಶೆನೈ, ಸಾಕಿನ್ಯ ಶೆಟ್ಟಿ ಪಾಲ್ಗೆ ತಂದಿದ್ದಾರೆ. शृङ्गनिजालय मध्यगते मधु मधुरे मधु कैतभञ्जनि कैतभञ्जिनि रासरते जय जय हे महिषासुरमर्दिनि रम्यकपर्दिनि शैलसुते जय जगदीश्वरी. ದುರ್ಗಾ ಅಮ್ಮ ವಿಡಿಯಂ ಆಲ್ಬಮ್ಡ್ ಸಾಕಿನ್ಯ ಶೆಟ್ಟಿ ಮುಖ್ಯ ರೂಪದರ್ಶಿಯಾದ ಪಾಲ್ಗೆ ತಂದಿತ್ತದು. ಅಕ್ಷೇಂದ್ರ ಕುಲಾಲ್, ಅಭಿಷೇಕ್ ಶೆಟ್ಟಿ, ಜಿತೇಶ್ ಕುಲಾಲ್ ಛಾಯಾಗ್ರಹಣದ ಸಹಕಾರ ಮಲ್ದಿತ್ತಂಡ. ಪವಿತ್ರ ಪಿ ಶೆಣೈ ಮೋನೆಗು ಬಣ್ಣ ಪಾಡುನ ಪ್ರಸಾದನ ಕಾರ್ಯದ ಕೈ ಜೋಡಿಸಾದರು. ಒಟ್ಟುಡು ಪೊಸ ಚವನೆರಿನ ಈ ಹೊಸ ಪ್ರಯೋಗಗೂ ವೀಕ್ಷಕರು ಬೆರಿಬೊಟ್ಟುದು ಪ್ರೋತ್ಸಾಹ ಕೊರ್ಪಿನ ತೊಟ್ಟಿಗೆ ನನಲಾತು ಎಡ್ಡೆಡ್ಡೆ ಅರ್ಥಪೂರ್ಣ ವಿಡಿಯೋ ಚಿತ್ರಣಗಳು ಮೂಡ್ದು ಬರಡು ಪನ್ಪಿನವು ಪೊಸಕುರಲ್ ಬಳಗದ ಆಶಯ ಆದುಂಡು.